unte. Informed me. Denchine. ಬಂಗುಡೆ ಚಾಟಿ ಡಿಸ್ಕೋ ಹಾಯ್ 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 ಬಂಗುಡೆ ನಮ್ಮ ದೆತ್ತದ ನುಂಗರ ಆಡ್ನದೆ ಮೂಲ ಮಿತ್ತು ಆಡ್ನು ಹಾಯ್ ವೆಲ್ಕಮ್ ಟು ಸ್ಪಾಟ್ಲೈಟ್ ಯೂಟ್ಯೂಬ್ ಚಾನಲ್ ಯಾನಿಗೆಲ್ಲ ಮುಖ್ಯದ ಮನೀಶ್ ಶೆಟ್ಟಿ ಸಿದಗಟ್ಟೆ ವಿಜಯ ಬಣ್ಣೆಗಳು ಇನ್ನೇ ಗುಜರಾತ್ ಬೈದ ಬಲತೇಲಿ ಪಲ್ಲೆಗ ಅಹಮದಾಬಾದ್ಗೆ ಹೆಂಗಲೊಟ್ಟು ಇದೇ ಕುಡಂಜಿ ಬ್ಲಾಗಿ ನಿರಂಜನ ಉಳ್ಳೇರು ಅಂಜನೆ ಕೂಡ ನಮ್ಮ ಮ್ಯೂಸಿಕ್ ತರ ಸುಧಾಕರ್ ಶೆಟ್ಟಿ ಅಂಜನೆ ನಮ್ಮ ಫುಲ್ಲಲ್ಲಿ ಪಕ್ಕ ಓದ್ತಂದೆ ನಮ್ಮ ಸಂದೀಪ್ ಶೆಟ್ಟಿ ರಾಯಿ ಅವ್ರ ಹೆಂಗ್ಲೈನ್ ಎಲ್ಲದ ಪ್ರೋಗ್ರಾಮ್ ಡಿಸ್ಕಸ್ ಮಾಡ್ತಾರೆ ಹೋಗ್ತಾರೆ ಅವ್ರು ತುಕುಡಿ ಮಾರೋದಿಲ್ಲ ತುಕುಡಿ ಮಾರ ತುಕುಡಿ ನನ್ನ ಹೆಸರು ಮುಂದೆ ಮೂಲ್ತಲೆ ನಾಯಿ ಮಾರದಿದ್ದೀರಿ ನಾಯಿ ಮಾರ ನಾವು ನಾಯಿ ಐಟಾಡಿ ಅಲ್ಲೇ ಹೇಳ್ತಿಲ್ಲ ರೊಟೇಷನ್ ರೊಟೇಷನ್ ಮರ್ಲಿ ಅಂಚ ಇಂಕುಲು ಮುಲ್ಪಲ್ಲ ಲೈವ್ ದೂಪ್ಲ ಸೆಂಟರ್ ಲೈವ್ ದೂಪ್ಲ ಸೆಂಟರ್ ಅಲ್ಲಿ ಒಪ್ಕೊಂಡು ಬರ್ದಿಕ್ಕು ನಾನು ಹಿಂಗೆ ಎಲ್ಲದ ಅಲಬಾರ್ದು ದೂಪ್ಲ ನೀಟ್ ಕೊರಳಿ ಸೈಕಲ್ ಸೈಕಲ್ ಬಿಟ್ಟು ಕ್ಲಿಯರ್ ಕೊರಳಿದ್ದೇನೆ ಸೈಕಲ್ ಸೈಕಲ್ ಬೇರೆ ಮತ್ತೆ ಸೈಕಲ್ ಬಿಟ್ಟು ಅಭ್ಯಾಸ ಉಂಟು ಅವತ್ತು ಸೈಕಲ್ ಉಂದಿ ಸುಧಾನ ಈ ರೆಲ್ಲಿ ಅಪ್ಪನ ಸೈಕಲ್ ಬಿಡ್ತಾರಾ ಮನೀಶ್ ಕುರ್ಲರಿ ಏನು ಕುರ್ಲರಿ ಕುರ್ಲರಿ ತೊಳೆ ಯಾನ್ ಏಕಲ್ಲ ಬಿಡ್ತಾ ಬಲ್ಲಾಡಲ್ಲ ಬಿಡ್ತಾ ದಾದಿ ಎಂತೆಲ್ಲ ಕಾಸು ಮಲ್ಪಲ್ಲಿ ಬಲ್ಪ ಅನ್ನ ಪದ್ಯ ಅಲ್ಲ ದುಃಖದಲ್ಲಿ ಯಾರೋ ಎಸ್ ಎಂಗ್ಳಿತ್ತೆ ಮುಲ್ಪಲ್ಲ ಉಲ್ಪ ನಿಕಲು ಜಾಸ್ತಿ ಬಂದ ನಿಕಲು ಮಾವಾಪುರ ತಿಂತಾರೆ ಐಟು ಪುನಃ ಬೇಕು ಬೈ ಯಾಕೆ ಬರುತ್ತೆ ಇತ್ತಾಗ ಪೊಲೀಸ್ ಕಂಪ್ಲೇಂಟ್ ಕೊಡ್ತಾರೆ ಬೇಕು ಬೈ ಕಂಪ್ಲೇಂಟ್ ಯಾಕೆ ನಂತೂರು ಬೈದ ನಂತೂರ್ಗು ನಂತೂರು ಬೈದ ನಂತೂರು ಸ್ವಲ್ಪ ಅಹಮದಾಬಾದ್ರದ ಕುಂತೂರು ನಂತೂರು ದೇವಸ್ಥಾನ ಮುಲ್ಪದ ದೇವಸ್ಥಾನ ಇಂಚೆ ಉಂಟು ತುಲೆ ಅವಶ್ರೀ ಮಾತೃ ಛಾಯ ದೇವಸ್ಥಾನ ಮಾತೇ ಇರಲ್ಲ ಬ್ಯೂಟಿ ಪಾರ್ಲರ್ಗೆ ನಿಂಪಾರ ಅಲ್ಲೇ ಮೂಲಂಜಿ BK ಪಾನ್ ಪಾರ್ಲರ್ ನೇ ತೊಲೆ BK ಪಾನ್ ಪಾರ್ಲರ್ ಅವು ಮೇರ್ನ ಮಂಡೆ ಮತ್ತೆ ಎಂಟು ಮಸಾಜ್ ಮಲ್ಪಿರಲ್ಲ ಪಾನ್ ಪಾರ್ಲರ್ ಅಲ್ಲ ನಿನ್ನ ಪಾನ್ ಪಾರ್ಲರ್ ಯಾ ನಿನ್ನ ಪಾನ್ ಸ್ವಾಮಿ ಸ್ವಾಮಿ ಶರಣಯ್ಯ ಅರ್ಲಿ ಅಟ್ಟು ಹಚ್ಚಿ ಅಲ್ಲ ಎನಿಮಲ್ ಪಂಡದಲ್ಲ ಏ ಅಲ್ಲ ಅವ ರಕ್ಷಣೆ ಮಾಡ್ರು ಅಲ್ಲ ರಕ್ಷಣೆ ಮಾಡ್ರು ಅಲ್ಲೇ ಮುಲ್ ರಕ್ಷಣೆ ಮಾಡ್ರು ಅಲ್ಲ ಒಂದೇ ಸಾಂಗ್ ಬಂದ ಓ ಟ್ಯಾಂಕರು ಮೂಲ ಕಮ್ಮಿದ ಮೈಪ್ ಮದ ದಿಕ್ಕು ಏ ಸುಧಾನ ಎದುರೇ ಸುಧಾನ ಏ ಸುಧಾ ಆವೋ ಲೆಫ್ಟ್ ಹೋದಲ್ಲ ಈ ವಿ ಒಂದು ಕಾರ್ ಮಾಡಿದ್ದೆ ಏತು ಮತ್ತೆ ಮಲ್ತಾತಾರೆ ಮನೆಗೆ ಲಿಫ್ಟೆಡ್ ಇತ್ತೆ ಲಿಫ್ಟ್ ಕೊಡಂಜಿ രണ്ട് ಕೈ ವಿಸಿಟ್ ಮಾಡ್ಬಿಡ್ತಲೆ ಈಗ ನಾವು ಊರು ಮಕ್ಕಳು ಬೈದಿದ್ದಾರೆ ವೆಲ್ಕಮ್ ಟು ಅಹಮದಾಬಾದ್ ಹಲೋ ಐ ಪ್ಲೀಸ್ ಫಾರ್ ಸರ್ ಯುವರ್ ನೇಮ್ ಯುವರ್ ಮೈ ನೇಮ್ ಇಸ್ ಮನೀಶ್ ಮನೀಶ್ ಎಸ್ ವೆಲ್ಕಮ್ ಎಸ್ ಐ ಥಿಂಕ್ ಯು ಇಸ್ ಚೊಲ್ಲೆ ಎಸ್ ಕಮ್ ಆನ್ ಈಗ ಬಲತಿಲಿ ಪಲ್ಲೆಗೆ ಮಸ್ತ್ ದೂರದ ಗೈಸ್ ಬೈದಿದ್ದಾರೆ ಎಸ್ What is this? Where? Where is my mouse? this is my room. Which one? This one? 201 Yeah. 202 202? my room. My room. Where's my room? ಏ ಉಲಾಯ ಐತೆ ರೂಮ್ ಯು Take your ski. Hey, Pratin. Number room. This one. Okay. Yeah. This is ski. It's yellow color. Today Aladi. Aladi. Yeah. Okay. This is putting here. Putting here. Not going on the hole. Yeah. That's one. This one. Please. Wow, nice room. Nice room. Yeah, run. Nice. Very. Bale guys.
ಲೈಟ್ ದೇ Put a switch. ಎಸ್ ತುಲೆ ಮ್ಯಾಜಿಕ್ ತುಲೆ ಮಾಯ ಇಲ್ಲ ಮಂತ್ರ ಇಲ್ಲ ದೇವರಿಲ್ಲ ಹಾದಿಲ್ಲ ನಾನಿಲ್ಲದೆ ನಾನು ಕಲಿತೆ ತುಲೆ ನಾನು ಸ್ವಿಚ್ ಮುಟ್ಟಂತ ಎಕ್ಕಿ ಮಾಡುದಿಲ್ಲ Happy. ದೇವರ ಹೆಸರಲ್ಲಿ 50 ರೂಪಾಯಿ ಬಲ ಸೈಕಲ್ ಬ್ಯಾಲೆನ್ಸ್ ದೇವರ ಹೆಸರಲ್ಲಿ 50 ರೂಪಾಯಿ ಒಂದು ಸಂಡಿ వచ్చారా మీది ಒಂದು చెప్పారా Yes. ఇంట్లో ఎల్లే మాస్టర్ తిగల్దాక ఎస్ సందీప్ మాస్టర్ దూర పోతారు సైట్ పోయేది అంటే సైట్ పోయేది సైట్ పోతారు ఎస్ అవుట్ ಎಂಟ್ಲಕ್ಕೆ ತಲೆ Yeah. ಸುಧಾಕರ್ನ ರೂಮ್ ಆಮೇಟ್ ಕೊಡ್ತಾ ದಯಪಟ್ಟ ರೂಮ್ ಇದರ ರೂಮ್ ಆಮೇಟ್ ಉಂಟು ಬಕ್ಕ ಒಂದು ಟಿವಿ ಒಂದು ಪರ್ರೆ ನೀರು ವಾಟರ್ ಬಲೆ ಬಲೆ ಗೈಸ್ ನೀರು ಪರ್ಕ ಅವು ಲೈಟ್ Light is switch. ಲೈಟ್ ಹತ್ತು ಆಮೇಲೆ ಪಾಡ್ಲೆ ಅವು ವಾಚ್ ರಿಪೇರಿ ಮಾಡಿ ವಾಚ್ ರಿಪೇರ್ ದಿಂಚಿನೆ ವಾಚ್ ರಿಪೇರಿ ಸಿ ಯಾ ಸೂಪರ್ ನೈಸ್ ಒಂದು ಪ್ಯಾನು ವಾವ್ ಸ್ವಿಚ್ ಮಾಡಿ ಗಡ್ಡೆದಾರಿ ವಾವ್ Hi, ನಮಸ್ಕಾರ. ಹಾಯ್ ನಮಸ್ಕಾರ ದೇ ನಮಸ್ಕಾರ. ಪಲ್ಲೆ ಸುಧನ ಗುಜರಾತ್ ಬಲಿತೆಲ್ಪಲೆ ಬೈದ ಬಲಿತೆಲ್ಪದ ರೂಮ್ ಹಿಡಿತ ಫೀಟ ಟೈಮ್ ನಮ್ಮ ಕಲಾವಿದೆಯನ್ನ ಪ್ರತಿ ಪುಣಾಲಿ ಮೇರಿತದೆ ಜಾದು ಮಾತೊಂದಲ್ಲಿರು ನಿಕ್ಲೆ ಬರುತ್ತೆ ಜಾದು ತಪ್ಪಲೇರು ಓವರ್ ಟು ಪ್ರತಿ ಪುಣಾಲಿ ಎಸ್ ಉಂದಾಯ ಬಕಾರ ಕೈಟ್ ಪಾರಿವಲ್ಲ ಗುಲಾಬಿ ಮತ್ತೆ ಪೇರು ದೇ ಒಂಜಿ ದೆತ್ತೆ ನೆಟ್ಟೆ ದೆತ್ತೆ ದೆತ್ತೆ ದೇ ತುಲೆ ಎಸ್ ಗೈಸ್ ಯಾನ್ ದೆತ್ತೆ ದೇ ಯಾನ್ ದಿನ ನಂಬರ್ ರಡ್ ಈ ರಡ್ ದೆಂಬದಿದೆ ಇತ್ತಾಕು ಲೆಪ್ಪುನ ಮಾಡಿ ಪೋಡು ಬರೋಲಿ ಅಂಕುಲು ಎಸ್ ಕುಡಾಡಿ ಪೋಪದೆ ಬತ್ತುಂಡು ದೇ ಎಸ್ ನೇ ಕೂಡ ಬತ್ತದು ಕಾರ್ಡ್ ಕೊರಿಯೆ ತುಯ್ಯಾರ ನಿಕುಲು ಕಾರ್ಡ್ ಕೊರಿಯೆ ಎಸ್ ಇತ್ತೆ ಜಾ ತೂಕ ನಮ್ಮ ಎಗಡೆ ತುಯ್ ಬತ್ತೈತೆ ಓ ಒಂದು ತೂಕ ಇತ್ತೆ ದಾದ ಜಾದು ಅಲ್ಪೆ ತೂಕ ಬೇನ ಎಸ್ ದಾದ ಜಾದು ತೂಕ ವಿಡಿಯೋ ಕಟ್ ಮಾಡಿ ಬರ್ದಿಕ್ಕು ನಾನು ಅದ ಜಾದು ಕಾಂಡ ತೂಕ ఎవరినైనా ఒక ఎస్ కరెక్ట్ ఉంది ఎంచే జాదు ఇక సావు కరెక్ట్ దే అనే కడే సూపర్ దే ఉంది ఏకడి అను బతోతిన ಕಾರ್ಡ್ ಅವೇ ಅಂಡ ಎಂಚಂದ ಗೊತ್ತಿಜಿ ಎಸ್ ಕಟ್ ಲಕ್ಕೆ ಎಸ್ ನಮ್ಮ ಇತ್ತೆ ಗುಜರಾತ್ ಒಂಜಿ ಪ್ಲೇಸ್ ಸೈನ್ ಏ ಓ ಸಿಟಿ ಪೃಥ್ವಿ ಸಿಟಿ ಹೋಗ್ಯಾ ಸೈನ್ ಸಿಟಿ ಸೈನ್ ಸಿಟಿಗೂ ಎಂಗ್ಳು ಬೈದ ಗುಜರಾತ್ ರೂಪ ಎಂಗ್ಳು ಸೀತಾ ಒಂಚೂರು ಅಂಚಿಂಚಾವದೊಂದು ಸೈನ್ ಸಿಟಿ ತೆಗ ಒಂದು ಟೀಮು ಕಲಾಶ್ರೀ ಕೂಡ್ಲ ಬೊಕ್ಕ ಎಂಗ್ಲಂಜಿ ರಡ್ ಉಲ್ಪದ ಮೈನ್ ಪರ್ಸನ್ಸ್ ಉಲ್ಲೇರು ಎಂಗಳೊಟ್ಟು ದೇ ಎಂಚೊಂಡು ತುಲೆ ತುಲೆ ಪೋರಂಡು ಎಂಕ್ಲೆಗ್ ಒಂದು ಮಾತ್ರ ಪ್ಲೇಸ್ ಉಂಡು ಪ್ಲಾನೆಟ್ ಅರ್ತ್ ಎನರ್ಜಿ ಪಾರ್ಕ್ ಸುಮಾರು ಉಂಡು ಎಸ್ ತುಲೆ ಒಂದು ತುಲೆ ಹೊರ ಉಂಡಿಗೆ ಗೊತ್ತಿಜ್ಜಿ ಬೊಕ್ಕ ಮತ್ತೆ ಬಸ್ ಏರ್ಪೋರ್ಟ್ ಉಂಡು ಇಂಚ ತೋಂದಿತ್ತಾರತ ಇಂಚೆ ಉಂಡು ಅಂದತೆ ಎಕಡೆ ಆನೆ ಮಲ್ದಿಜ್ಜಿ ಅನು ವಿಷಯದ ಬಂಡ ಈತ ಬೇತೆ ಕಂಬಿಂದ ಒಂದು ಫೋರ್ಡ್ ಔಡ್ ಅಕು ಲಡೆ ಮಲ್ತೊಂದುಲ್ಲೇರು ಮೂಲು ಒಂಜೇ ಅದು ಕೊಟ್ಟಿಗೆ ಒಂಜೆ ಅಪ್ಲಕ ನೀ ಪಜಿಡು ಮುರುಕುದಿರು ಅವು ಆಪಲ್ ಮಾತಾಡೋದು ನಾನು ಕ್ಲಿಯರ್ ಮಾಡ್ಬೋದು ಅಕ್ಯೂಟಿಕ್ ಉಂಡು ಸ್ವಲ್ಪ ಉಂಡು ಅಕ್ವೇರಿಯಂ ಬೋಂದುಲ ತುಲೆ ಉಲೆ ನೀರು ಮಾತೊಂಡು ವಾವ್ ನಮ್ಮ ದೇಶಡೆ ಬಾರಿ ಮಲ್ಲ ಏಷ್ಯಾದ ಸೆಕೆಂಡ್ ಇಂಡಿಯಾದ ಫಸ್ಟ್ ಏಷ್ಯಾದ ಸೆಕೆಂಡ್ ಅಕ್ವೇರಿಯಂ ದುಬೈ ಅಲ್ಲೇ ಐಗಲ್ಲ ಎದುರ್ಲ ಮೇರುಲ್ಲೇರಿ ರಡ್ಡು ಲಾಗರ್ನಾಗಲ್ಲ ಒಂಜೆಂಕಲ್ಲ ತುಳುತ್ತಾರೆ ಕುಳಂಜಲ್ಲಿ ಮೇರು ಹಿಂದಿದ್ದಾರೆ ಅಲ್ಲಿ ಲಾಗರ್ ಹಾಂ ಹಿಂದಿದ್ದಾರೆ ಮರಾಠಿದಾರಿ ತರು ಬುತ್ತಾಯಿ ಬತ್ತ ತೊಯ್ಪ ಹಿಡಿಕ್ಲಿ ಬಲೆ ಹಾಂ ದೇ ನಮ್ಮ ಊರ್ದವತ ಮೀನು ನಮ್ಮನ್ನದ ಮೀನು ಮಾತಾಡು ಮುಲ್ಪ ಅದುಲೇ
ತುಲೆ ನಮ್ಮನ್ನ ತಮ್ಮ ಮೀನುಂಡು ಸೆಲ್ಫಿ ತೆಪ್ಪುಗ ಮೀನು ದೊಡ್ಡ ನಮ್ಮನ್ನ ಮತ್ತೆ ಹೆಂಗೆ ಉಲಾಯ್ ಮಾಡ್ಕೊಂಡು ಬಂದಿರೈಕೆ ಉಲಾಯ್ ಬಿಡ್ತೇನೆ ನಾನು ಇದೆಯಲ್ಲ ಅಮ್ಮ ಅಪ್ಪೋ ನಮ್ಮನ್ನದ ಮೀನು ಮಾತಾಡು ನಮ್ಮ ದಕ್ಕೆಗೆ ಮಾತಾ ಬೋಪತ್ತೆ ಕುಡ್ಲಾಡು ಸ್ಟೇಟ್ ಬ್ಯಾಂಕ್ ಮಾತಾ ಮೀನು ಮಾತಾ ತಿಕ್ಕುನತ್ತೆ ದಕ್ಕೆ ದಂಚಿ ಮಾತಾ ನೀವು ಒಂದು ಪೂರ ಮೂರು ಮಿತ್ತು ಮಾತಾ ಮೀನು ಪೊಂತುಲೇನೆ ಏರಿಗೆ ಮೀನು ಫ್ರೈ ಮಲ್ಪರು ಬಜ್ಜಿ ನೀರು ಸ್ಯಾಂಡಿ ನೀರೇ ಒಯ್ ಯಾರು ನೀರು ಮಿಂಚು ಬತ್ತ ನೀರು ಹತ್ತವು ನಮ್ಮ ಪರಿಮಳ ಬರೋದು ಮೀನಿನ ಮಾತಾ ಸಂಚನೆ ಇಂದೇ ಮುಲ್ಪಲ ಉಂಡು ಮಲ್ಲ ಮಲ್ಲ ಮೀನುಲ್ಲ ತರುಬುತ್ತಾಯಿ ಬಂಗುಡೆ ಚಾಟಿ ಡಿಸ್ಕೋ ಹಾಯ್ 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 ಯಾಂಬೊಪ್ಪಂತು ಹಲೋ ಬನ್ನಿ ಬನ್ನಿ ಅವಳುಂಡು ಬಂತು ಸುಧಾನ ಬಲೆ ಬಲೆ ಒಂದು ಸಂದೀಪ್ ಶೆಟ್ಟಿ ರಾಯಡ್ ಬೇರೆ ಮೀನು ತಿಂಗುದಿಲ್ಲ ಮೀನು ಬನ್ನಿ ಮಲ್ಲ ಹತ್ರ ಮೀನ್ದ ತಿಂಗುದು ಅಲ್ಲಿ ಒಂದು ಅಡ್ಡ ಅರ್ಪಿನ ಬರೀ ಪೊಮ್ಮೆ ಬಲೆ ಬರೀ ಮಗೆ ಬಂಗುಡೆ ಮಾತ ತುಲೆ ಬಂಗುಡೆ ಅವು ಬಂಗುಡೆ ಮತ್ತು ಏತ್ಲು ನೆಟೆ ಬರೋಲಿ ನಮಕ್ ಪೂರ ಬಂಗುಡೆ ನಮ್ಮ ದೆತ್ತದ ನುಂಗರೆ ಆಡ್ನದೆ ಮೂಲ ಮಿತ್ತು ಆಡ್ನು